ಮಲ್ಲ ಬಿಲ್ಡಿಂಗ್ ಏರಿಯಾ ಫಸ್ಟ್ ಟೈಮ್ ತಿಕ್ಕು ನಾವು ಎಂಕಲ್ ಭಾರತ್ ದಾಖಲೆಗೆ ಏತ್ ಪೇಂಟ್ ಹಾಕದಂತ ಎಂಕ್ಲೆಗೆ ಅತ್ತೆ ಓ ಭಾರತ್ ದಾಖಲ ಹೆಚ್ಚಿನ ಐತೆ ಬಿಲ್ಡಿಂಗ್ ಅರಿಪತವಡು ಸಾಲೆ ಅವನು ಐತಲ್ಲ ಪೇಂಟ್ ಎಂಕ್ಲೆಗೆ ತೆಗಿತೀನಿ ತುಳು ಎಂಕಲ್ ನೀ ಹತ್ತಿರ ಕೆಲಸ ಮಾಡ್ತೀನಿ ಎಂಕ್ಲೆ ಬೇಲೆ ಕೊರ್ಪಿ ಹೂ ಪೇಂಟ್ ಮಾಡ್ತಾರೆ ಎಡ್ಡೆ ಕ್ವಾಲಿಟಿ ಪಾಡ್ತಾರೆ ಏನು ಪಣ್ಣೆನೆ ಪಾಡ್ತಾರೆ ಇವ್ರು ಪಂತಿನ ಏಷ್ಯನ್ ಪೇಂಟ್ ಅಂದು ಏಷ್ಯನ್ ಪೇಂಟ್ ಮೂಸು ತೊಲೆ ಗೊತ್ತಾಪ್ನು ಏಷ್ಯನ್ ಪೇಂಟ್ ಮೂಸುನ್ನ ಗೊತ್ತಾಪ್ನು ಬ್ರಿಟಿಷ್ ಪೇಂಟ್ ಕೆಲವರು ಮತ್ತೆ ಬ್ರಿಟಿಷ್ ಪೇಂಟೇ ತರ್ಪವೇರು ಅಂಚ ಪಂಡದ ಅವು ಎಡ್ಡೆಜ್ಜಿಂದ ಹತ್ತು ಇರಾಗ ಏಷ್ಯನೇ ಬೋಡು ಪಂಡ ಕೆಲವರಿಗೆ ಏಷ್ಯನ್ ಪೇಂಟ್ ಬಂಡ ಜೋ ಉಡ್ಕೊಳಕ್ಲು ಇಲ್ಲ ಅಕ್ಲೇಕ ಜೋ ಬಿಟ್ರೆ ಅವೇನೇ ಬಾಡು ಎಂಕಲ್ ಜೋ ಬಿಟ್ರೆ ಪಂಡ ಕೆಲವರಿಗೆ ಅವು ಇಷ್ಟ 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 ಜೋ ಬಿಟ್ರು ಅನ್ನ ಅಂಚೆ ಜೋ ಹುಡುಗನತ್ತು ಅಂಚತ್ತು ಕೆಲವು ಪೇಂಟ್ದ ವಾಸನೆಗೆ ತಂದು ಜೀವ ಬಿಡ್ತಾಗೆ ಅಂದ ಇಜ್ಜಿ ಕೆಲವು ಸಾರಿ ಪೊಕ್ಕಡೆ ಹೇಗೆ ಒಂಜಿ ಪೇಂಟ್ ಹಾಕಿ ಬಕ್ಕ ಒಂಜಿಲ್ಲಡೆ ಆಡು 48 ಗಂಟೆ ಟೈಮ್ ಬೋಡು ಆಯ್ತಾ ಸ್ಮೆಲ್ ಬಂಡ ಕೆಮಿಕಲ್ ಉಂಡತ್ತೆ ಐತಿ ಆಯ್ತಾ ಸ್ಮೆಲ್ ಬಿದೆ ಬೋಡು ಒಂದು ಅಂಚತ್ತು ಒಂಜಿ ಇಲ್ಲೋಕ್ಕೆಲ್ಲ ಅನಾಗ ಒಂಜಿ 4 ದಿನ ತುಂಬಿ ಆ ಜೋಕ್ಲಿನ ಕಂದ ಅವಳು ಬಾಡ್ದಾಳು ಬೊಕ್ಕ ಆ ಜೋಕ್ಲಿಗೆ ಕೆಮಿಕಲ್ ತಂದು ಆ ಒಂದು ಕುಳ್ಳುಣ ಬೊಕ್ಕ ಇಂಜಿನ ಅಂದಕ್ಕೆ ಪೇಂಟ್ ಪಜ್ಜಿಪ್ಪು ಜೋಕ್ಲಿನ ಕಂತ ಬಾಡಿರೆ ಜೋಕ್ಲು ಇಡೀ ಗೋಡೆಯನ್ನು ಪೂರ ಮುಟ್ಟು ನೀನು ಐದು ಬಕ್ಕ ಎಂಕಲ್ ಇಲ್ಲೊಕ್ಕಲ್ಲಿ ಬತ್ತ ಇಂಚ ಉಂತದುಪ್ಪಾತೆ ಎಂಕ್ಲೆನ್ ತೂನಗ ಇಲ್ಲದ ಮಸೆ ಪುಣಿ ಇಂಚಬಲೆ ಇಂಚಬಲೆ ಗೋಡೆ ತೂಯಾರ ಕಲೆ ಆಮಲ್ತಿನ ಮ್ಯಾಗ ಪುಟ್ಟ ದಿನ ಜೋಕ್ಲು ಅವಳು ಗೋಡೆ ಒರೆಸಿದೆ ಯಾಕೆ ಅಂತ ತೈಯೋಡಿ ಹೆಚ್ಚಿನ ಜನಕ್ಕಳು ಗೊತ್ತುಂಡಿ ಹಕ್ಕಲಿನ ಜೋಕುಲು ಕಲೆ ಮಾಡ್ಕೊನಿ ಆಯ್ತಾ ನೆರಡೆ ಎಂಕ್ಲಿ ಅಂಡ ಒಂಜಿ ಇಲ್ಲೋಕೆಲ್ಲ ಅನಾಗ ಮಾತೆರ್ನಲ್ಲ ನೆರಡು ದಿಕ್ಕು ನಿಕಲೆ ಮಾತ್ರ ಪೇಂಟರ್ ನಕಲೆ ನೆರಡು ಎತ್ತಿನ ಅಂತ ಬೇತವಳೆ ದಯ ಬಂಡ ಪೇಂಟರ್ ಎಂದು ಬಂಡ ಇಂಚಿನ ಅವು ಪೊರ್ಲು ಮಲ್ಪುಣಂಜಿ ನರಮಣಿ ಬೊಕ್ಕೊಂಜಿ ಕಿರಿಕಿರಿ ಉಂಡು ಕೆಲವು ನಮ್ಮ ಹೊಸ ಇಲ್ಲಡ ಪೇಂಟ್ ಹಾಕೋತ ಪೊಂಜೋಳು ಮಲ್ಲ ಅಧಿಕ ಪ್ರಸಂಗದ ಮಾರಿ ಕಾಯ್ಪಂಡ ನಮ್ಮ ಪೇಂಟ್ ಸಿಲಿಂಗ್ ಹಾಕೊಂದು ಪೋತ ಬತ್ತಿ ಬಟ್ಟಿ ತೂಪುಂಟಿನ ಪೊಂಜೋಳು ತೀರ್ತು ಬೊಟ್ಟು ಬೂಡ್ದು ನಾನು ಎಂಕಲ್ ಆಯ್ಕೆ ಬೋಡ್ತಿನ ಪೇಪರ್ ಪಾಡ್ದು ಅತ್ತನ ತರ್ಪಲ್ ಪಾಡ್ದು ವ್ಯವಸ್ಥೆ ಮಲ್ಪುವ ಒಂಜೋಳು ಬತ್ತಿ ಬಿಟ್ಟು ಒಂಜಿ ಬೊಟ್ಟು ಬುರ್ಬಿಟ್ಟು ತಿರ್ತು ಬುರ್ರಲ್ಲಿ ಬೊಕ್ಕ ಪೇಂಟ್ ಮಿತ್ತು ಒಯ್ಪುಣ ಅದೇ ಒಯ್ಪುಣೆ ಒಂಜಿ ಮಂಡೆ ಸಮಯತ್ತಿನ ಪನ್ಪುಣ ಪಾತೆರ ನಾವು ಇಲ್ಲದ ಪೊಂಜೋನಕುಲು ಸೆಲೆಕ್ಟ್ ಮಲ್ಪುಜಾರ ಏರು ಪೇಂಟ್ದ ಕಲರ್ ಪೊಂಜೋಲೆಗೆ ಎಂಚಿ ಸಾವು ಗೊತ್ತುಂಡಿ ಒಂಜಿ ಕಾವೆ ಕಲ್ಲರ್ ಅಲ್ಲಿ ದುಂಬು ಬುರ ನೆಲಕ್ಕೂ ಕಾವೆ ಬಾಡೊಂದಿರತ್ತೆ ಅಂತೆ ತಿರ್ತು ಕಾವೆ ಬೋಡು ಒಂದು ಕಾವೆ ತಾರು ಮತ್ತು ಇತ್ತೆ ಹಾಕುವಿರ ದುಂಬು ಮತ್ತು ತಾರಲ್ಲ ವೈಟ್ ವಾಸ್ಲ ಐಟೆ ಹೊರ ಒಂಜಿ ಆತನ ಗೊತ್ತುಂಡಿ ಯಾನ್ ಹೆಂಗೆ ಬಿಸಿ ಇತ್ತೆ ಬಂಡದು ಎನ್ನ ಒಕ್ಕರು ಇರ್ತಿ ಒಂಜಿ ಗುರ್ತದೆ ಆಗ ಪೇಂಟ್ ಇದೆ ಬುರ್ದು ಕೊಡ್ತೀನಿ ಮಾರ್ರೆ ಒಂಜಿ ಇಲ್ಲದ ಅಂದೆ ಬೇಸಾಗ್ತೀನಿ ಯಾನಿತ್ತ ಕೊರ್ಪಣೇತೀವಿ ನಾಯಿಲೆಗೆ ನಾಯಿಲೆಗ್ಲ ಬೇಲೆ ಕೊರ್ಬಿಟ್ಟು ಬೆತ್ತಗ್ಲಿಗೆ ಹೆಂಗಿಲ್ಲ ಬಂಡ ನಾನು ಆಗ ಬೇಲೆ ಕೊಡ್ತೀನಿ ಮಾರ್ರೆ ಆಯ್ ಪೇಂಟ್ ಗುಂಡತ ಒಂದು ವೈಟ್ ವಾಶ್ ಮಿಕ್ಸ್ ಅಂತ ಆಗಿದೆ ನಿಮಗೆ ಇಲ್ಲೋಕ್ಕೆಲ್ಲ ಬೈದಿನಕ್ಲ ಪೂರ ಮೇಯ್ಟ್ ಪೂರ ಪೇಂಟೇ ಬೋ ಈಗ ಇಲ್ಲೋಕ್ಕೆಲ್ಲ ಆನಾಗ ಮೆನ ಪೇಂಟ್ ಇಜ್ಜಿ ಇಲ್ಲದ ಪೇಂಟ್ ಇಜ್ಜಿ ಮಾತೇರ್ನ ಮೇಯ್ಟೇನು ಓ ಅಂಚಾಪು ಕೆಟ್ಟದೆ ನಿಂಗೆ ಯಾನು ಕಂಪ್ಲೀಟ್ ಕೆಟ್ಟದ್ದು ನಾಚಿ ಕೆಟ್ಟದ್ದು ಬೋತು ಕೆಲವು ಮತ್ತು ಕಾಸ್ಟ್ಲಿದ ಪೇಂಟ್ ಉಂಡು ಐನಿಂಚ ಗೋಡೆಗೆ ಪೈಪು ಬರ್ತದು ದೆಕ್ಕೆರೆ ಹಾಪು ಅಂಚಿನ ಮತ್ತ ಉಂಡು ಈ ಬಚ್ಚಿರ ಬುಗ್ಗೆರ ತಿನ್ಪುನಕು ಎಣ್ಣೆ ಎದುರು ಉಬ್ಬ್ಯಾಡಿಗೆ ಅಪ್ಪಗನೆ ಮುಟ್ಟದು ಬಾಡು ಜಾಗ ಅವು ಗೆಪ್ಪರ ಹಾಪುಂಡದ ಪಾಂಡಂಚ ಈ ಬಯ್ಯನಕುಲ್ ಪುರ ಪಾಡ್ವೇರಿ ಅಂಚ ಬಯ್ಯನಕುಲ್ ಪುರ ಪಾಡ್ ಬಯ್ಯ ಮುಟ್ಟ ಕತ್ತಲೆ ಮುಟ್ಟ ಬದುಕೊಡತ್ತ ಎನ್ನ ಗೋಡೆ ಮೀನು ಉಬ್ಬಿಯನ್ನ ಬಯ್ಯ ಎಂಚು ಬಯ್ಯಲ ಅಜ್ಜೆಲ್ಲ ವ್ಯಾನು ಐಕತ್ತ ತೂವಂದೆ ಪುನಿ ಎಂಕಲ್ನ ಮಾತ ಇನ್ನು ಮಾತ್ರ ದಿಯಾರ ಉಬ್ಬ್ಯಾರೆಜ್ಜಿ ಈರ್ನ ಗೋಡೆ ಆತು ಸ್ಟ್ರಾಂಗ್ ಉಂಟು ಎಂಕಲ್ನ ಮಾತ ಬೇಲೆ ಉಂಡ ನೀಟ್ ಅಂಚತೆ ಇದಿನ ಭಾರತ ತಕ್ಲೆ ಎಂಕ್ಲೆ ಬೇಲೆ ಕೊರುವೇರ ಭಾರತ ತಕ್ಲೆ ಬೇಲೆ ಕೊರುಜಾರ ಎಂಕಲ್ನ ಬೇಲೆ ಆತು ಪೂರ್ಲು ನೀಟ್ ಆದ್ ಮಲ್ಪ ಅಂಚ ಅದು ಕೊರ್ಪು ಎಂಕ್ಲೆ ಇರ ದಾಲ್ ಟೆನ್ಷನ್ ಮಲ್ಪಚ್ಚಿ ಇರುವಂಥ ದಿನ ಉಂಟುಲೆ ಇರ್ಬೇಕ ಇತ್ತ ಟೈಮ್ ಇಂಚ ತುಂಬೋಪುನಿ ಇರು ದಿನೋಕು 2 ಗಂಟೆ ಬತ್ತದ ಇಂಚ ಎಂಡ ಪಾತೇರಿ ಅರ್ನ ದಿನೊಟ್ಟು 2 ಗಂಟೆ ಇರಿಗೆ ಬೋಂಡು ಎಂಗ್ಲೆ ಮಸಾನದ ಬೇಲೆ ತೆಗೆದ ಮಸಾನ ಬೋಪರಿ ಮಸಾನ ಗ್ಯಾನ್ ಪೋಪುನತ್ತು ಮಸಾನದ ಬೇಲೆ ಬೋ ಮಸಾನದ ಪೇಂಟಿಂಗ್ ಈತು ಪೂರ ಪೇಂಟ್ ಹಾಕದ ಈತು ಮಲ್ಲಕ್ಕೆ ಒಂಜಿ ಪೇಂಟ್ ದ ಬಕೆಟ್ ತೋಜಿ ಒಂಜಿ ಮಾರ ಮುಲ್ಪ ಪೇಂಟ್ ದ ಬಕೆಟ್ ತೆಕ್ಕೋಜಿ ಪೇಂಟ್ ಖಾಲಿ ಆಯ್ರ ಬಿಡ್ತತ್ತಿಜ್ಜಿ ಡಬ್ಬೆದ ಆ ಬೇಲೆ ದಾಖಲು ಪತ್ತೊಂಬೋದಾಪು ಬಕೆಟ್ ಬೇಲೆ ದಾಖಲೆ ಇಲ್ಲ ಅಲ್ಲಿ ತೂಳಿಗೆ ಕಕ್ಕುಸುಡು ಅವೇ ಬಕೆಟ್ ಆ ಮೀಪುನವ್ಲು ಅವೇ ಬಕೆಟ್ ಉಳ್ಳಾಯಿಟ್ಟು ಪಿದಾಯಿಟ್ಟು ಪೂರ ಅವೇ ಬಕೆಟ್ ತಾರ್ದಾಟಿದ್ರೆ ಅವೇ ಬಕೆಟ್ ಪೇಂಟರ್ನ ಇಲ್ಲಿಂದ ಕ್ಲೀನ್ ಗೊತ್ತಾಪು ಬಟ್ ಅಕ್ಲೆ ಅಂಚನೆ ಬೊಕ್ಕ ಮಾರುವೀರು ಈ ಡಬ್ಬೆ ಉಂಡದು ಭಯಂಕರ ಸ್ಟ್ರಾಂಗ್ ಇರ್ತಿ ಈ ಡಬ್ಬೆ ಒಂಜೇಕ್ಕೆ 50 ರೂಪಾಯಿ ತಿಕ್ಕೊಂಡು ಬೊಕ್ಕ ಇರ್ನ ಬಾಲ್ದಿಗೆ 100 ರೂಪಾಯಿ ಕೊರಚ ಇನ್ನು ಬಾರಿ ಸ್ಟ್ರಾಂಗ್ ನೀರು ಗೊತ್ತು ನೀರು ಜನ ಎಡ್ಡೆ ಬೇತೆ ಪೇಂಟರ್ ನಕಲ್ನ ತೂಲಿ ಆ ಬಕೆಟ್ ನೀರು ಗುಟ್ಟು ಜರತೆ ಪೇಂಟ್ ನೀರು ಗುಟ್ಟು ಜರತ ಪೇಂಟ್ ನೀರು ಗುಟ್ರೆ ಅವು ಸಾಂಬಾರ ಇದು ಎಂತಿ ಸಾವು ಬರ್ತಿರುವ ಅರೆ ಒಂದು ಇಲ್ಲದ ಪೇಂಟಿಂಗ್ ಇಡು ಪೂರ ಆ ಪಿದ ಹಿಡಿದು ಅವು ಇಲ್ಲ ಇದು ಇಲ್ಲ ವಿಲ್ಲ ಪೂರ ಬರೆಪೇರತ ಅವಿನ ಪೂರ ನಿಕುಲೆ ಬರೆಪಿನ ಪೇಂಟ್ ಯಾವ ಪೇತಗಳು ಉಳ್ಳೇರು 2 ಜನ ಉಳ್ಳೇರು ಆಯ್ತು ಒರಿಯ ಪರಿಯನ್ನ ಇಜ್ಜಿ ನೀರಿಗೆ ಬರೆಯರು ಬರ್ಬೋದು ಪೂರ ಪೇಂಟ್ ಯಾನೆ ಎನ್ನ ಇಲ್ಲದ ಅಡ್ರೆಸ್ ಬರೆಯರು ನಿಂಗೆ ಗೊತ್ತಿಜ್ಜಿಗೆ ಇವಾಗ 5 ನೋಡಿ ಬರೆಪಿ
ಮತ್ತೆ ನಮ್ಮದು ಆಪುನ ಆಪುಜಿ ಗೋಡೆಗೆ ಪುರ ಅವು ಪೇಂಟ್ ಪುರ ಪಡ್ಬೇರ ಗೋಡೆ ಚಿತ್ರ ಪುರ ಬುಡ್ಪಾಯರ ಪೊಣ್ಣುಲ್ನ ಚಿತ್ರ ಪುರ ಚಿತ್ರ ಇಂಚಿನ ಗೊತ್ತುಂಡೆ ನಿಜವಾದ ಇರು ಕರೆಕ್ಟ್ ಮಲ್ಪಲೆ ಮಂಡೇರು ಅಂತ ಪಂಡ ಸ್ಟ್ರಕ್ಚರ್ ಪಂಡ್ಪೇರೆ ಸ್ಟ್ರಕ್ಚರ್ ಕೆಲವರು ದಾದಾಲ್ ಪೇರು ಗೊತ್ತುಂಡೆ ವಾಲ್ ಪೇಪರ್ ಅಂತ ತಿಕ್ಕೊಂಡೈತೆ ಐತೆ ಪೂರ ವಾಲ್ ಪೇಪರ್ ಅಂದ್ ವಾಲ್ ಪೇಪರ್ ತಾಲ ಗ್ಯಾರಂಟಿ ಇಜ್ಜತಿ ರಾಯಲ್ ಪ್ಲೇ ಪೇಂಟ್ ಹಾಕಂಡ ಒಂಜಿ 10 ವರ್ಷ ಗ್ಯಾರಂಟಿ 10 ವರ್ಷ ತನ್ನ 7 ವರ್ಷ ನಿಗಾಂಟ್ ಅಂಡ ಉಂದು ಇರಿ ವಾಲ್ ಪೇಪರ್ ಬಾಡಿಯಾರಂಡ ಆಜಿ ತಿಂಗೊಲ್ಲಜ್ಜಿ ಅವು ಬರೀದು ಹೋದ ಜೋಕುಲು ಇತ್ತಲ್ಲ ಇರ್ನ ಜೋಕುಲು ದರಿದ್ರ ದಕ್ಕಲಿಂದ పోయిನಿ ಜೋಕುಲು ಉಪದ್ರ ದಕ್ಕಲಿಂದ ಉಪದ್ರ ದಕ್ಕಲಾಂಡ ಕರೆಕ್ಟ್ ಪೇಪರ್ ತೆಪ್ಪುನತೆ ಇಂಚ ಜೋಕುಲೆಗೆ ಹೆಚ್ಚು ಅಭ್ಯಾಸ ಆತ ಇಂಚ ಬನ್ನಿ ಅಂಚ ಬಂದ್ಪೇರು ಐಕ್ ಕೂಡ ಬೊಕ್ಕ ಕೆಲವರು ಬಂದ್ಪೇರು ಎಂಡನಿ ಇವರು ಗೋಡೆಗೂ ಚಿತ್ರ ಉಡ್ಪಾಲಿ ಏನಾಯ್ಕೆ ಬಂದ್ಪಣ್ಣಿ ಇನಿ ಆಪುಜಿನಿ లేపండి ಎಲ್ಲ క్లియర్లో ఉప్పు చేరతి పత్తది బాల్ది పెయింట్ కలపుని ఒంజే పెట్టి గోడకి తేతు అయితే మిత్రడ్డి ఇంచ గిట్ అయిపోయి అవుతూ నాకు బేతిని తోచింది అట్లే చా సూపర్ ఆత నేను ఏనాడే అంచేత నమ్మ అంచారు తూలే పండుది పక్క అకలేక ಒಂಜಿ ಪೇಂಟ್ ಆರಟಾಂಡಿ ಇತ್ತ ಅಂಚನತೆ ಇತ್ತದಲ್ಲ ಒಟ್ರಾಸಿ ಪುಣತಿ ಅವು ಜನಕ್ಕೂ ಅಟ್ರಾಕ್ಷನ್ ಇಂಚಿನ ಇದು ನಾ KGF ವಿಚಾರ್ತಾರೆ ಆ ಸಾರ ಜನಕ್ಕೆ ಹಾಕು ಇರು ನಂಬರ ಎಂಕ್ಲೆ ಒರಿಯ ಹಾಕೊಂಡನೆ ఆయన తాంగొండ్రా సారా జన కాకు నంద అందన్న అవులు పెట్టు తింతి నాయకుల కాసు కోర్పేరు పెట్టు కుర్పి నాయకుల కాసు కోర్పేరు ಕೆಲವು ಇಲ್ಲಾಲಿ ಪುದರ್ ಬರೆಯರೆ ಬಂದ್ಪೇರತೆ ಎಂಕ್ಲೆ ಎಂಕ್ ಪುದರ್ ನಿಜವಾದ ಬರೆಯರೆ ಗೊತ್ತಿಚ್ಚಿ ಸತ್ಯ ಅದ ಹೆಂಗೆ ಗೊತ್ತಿಚ್ಚಿ ಹಿಂದಿದ ಎರಡು ಒರಿಯಡ ಬಂದೆ ನಮ್ಮರೆ ಪುದರ್ ಬರೆಯರೆ ಗೊತ್ತಲ್ಲ ಮೈ ಲಿಕ್ತಾವು ಉಂಡಿ ಎಂಚ ಲಿಕ್ತಾವು ಉಂಡಿದು అయితే అని చీటిది బరేది కొరే అనుగ్రహ ಅಂತ ಪುದರ್ ಬರೆಯಲ್ಲ ಬರೀತೆ ಯಾನು ಮನದಾನಿ ಬತ್ತು ತೂಪಿ ಮೆಣಸು ಈರುಳ್ಳಿಂದ ಬರೆಯುತ್ತೆ ಮರೇನು ಕಾದಿ ಗೊತ್ತಿಲ್ಲಿ ಯಾನು ಚೀಟಿಟ್ಟು ಬರೆತತ್ತ ಆಯ್ತಾ ಪಿರಾದು ಮೀಟ್ರಿ ಅನ್ನ ಬುಡದಿ ಚೀಟಿ ಕೊಡ್ತೀನಿ ಮುಂಚಿಲ ನೀರುಳ್ಳಿ ಪತ್ತೊಂಬಲ್ಲೇದು ಗೋಡೆದು ಬರೀತೀನಿ ಬರೆ ಸಾವು ಮೆಣಸು ಈರುಳ್ಳಿ ಬರೀ ಮಂಡ್ಯ ಸಮಜ್ಜಲ್ಲಿ ಹಲೋ ನಮಸ್ಕಾರ ಫ್ರೀ ಇಲ್ಲರದ ಬರ್ಬರತ್ತಾ ಓಕೆ ಎಲ್ಲೇ ಒಂಜಿ ಬೈಯಡ ಆಜಾರ ಗಂಟೆ ಮೇರೆ ಇನೋಗ್ರೇಷನ್ಕ್ ನಮ್ಮ ತುಳುನಾಡು ಮಾಣಿಕ್ಯ ರೆಡಿ ಉಳ್ಳೇರು ಬರ್ಬೇಂಡಿ ಎಲ್ಲ ನಾಟಕ ಆಟ ಇಜ್ಜಿಗೆ ಸೊ ಎಲ್ಲೇ 6:30 ಪೂರ ರೆಡಿ ಆವಡು ಪೂರ ಆಪುಡು ಇಲ್ಲಿ ಟೆನ್ಷನ್ ಮಾಡ್ಬೋದು ಒಂಜಿ 10 ದಿನ ಕರೆದು ಬರಬಲ್ಲ ಆಜಾರ